ಲಕ್ಲೆ ನರಮನೆ ನರಮನೆನ ಕಾರು ಅಡ್ಡಬೂರ್ನ ಪಂಡ ನರಮನಿ ದೇವೇರನ ಪಾದು ಅಡ್ಡಬೂರು ಅವು ನಿಜ ದೇವೇರನ ನಟ್ಟು ನೋಡು ನಮ್ಮ ಅವಂದು ఒక ನರಮನೆನ ಕಾರು ಅಡ್ಡಬೂರ ಬಲ್ಲಿ ನಾನು ಬಂದ್ಬಿಟ್ಟು ಹಿರಿಯಕ್ಕಲಿ ಪ್ರಾಯದಕ್ಕಲಿಗೆ ನಮ್ಮ ಕಾರು ಅಡ್ಡಬೂರು ಅವಳು ನಮ್ಮ ಮಕ್ಕಳಿನ ತೂಪನೆ ಎಂಚಾದಕ್ಕೆ ಅಂತ ಅಕ್ಲ ದೇವೇರ ತಾನೋಡು ತೂಪನ ಇರ್ಲ ಎಲ್ಲ ಸಮಾನ ಪ್ರಾಯದಕ್ಕೆ ಅಂಚಾದಿಕ್ಕ ನಮ್ಮ ಕಾರು ಅಡ್ಡಬೂರ ಬಲ್ಲಿ ಯಾರು ಬರ್ತೀನಿ ಚೂರು ಪಾತೆರ ದಾದ ತಿರುಗಿ ತಾಯಿಗೆ ಬೋಡದಿ ಅನು ಸೊಲ್ಮಿನ ಸಂದಾಯಿ ಒಂಜಿ ಪೊಣ್ಣನ ಮಾನ ಈ ಭೂಮಿದ ಮಿತ್ತು ಕೋಪುನಪ್ಪ ದೇವೇರಿಗೆ ಭೂಮಿಗೆ ಬರಲು ಸಾಧ್ಯವುಂಡ ಪಲ್ಲೆಗೆ ಆ ದೇವೇರನ ಒರುವಾದ ಬತ್ತಿನಾರ ಅರೆಗೆ ಸಂದೈತ ಅವಡಿತ್ತಿನಂಚಿನ ಸೊಲ್ಮೆನೆ ಇರಿಗೆ ಸಂದೈತ ಮತ್ತೆ ಮಲ್ಲ ಪಾತೆರ ಅದೇ ಎನ್ನ ಜಾಗಿಡಿ ಯಾರು ಬೇತವರಿಯನ್ನ ಅಂದ್ರೆ ನೀವು ಬೇಲಿನ ಮಲ್ಲು ಯಾರೇನ ಕರ್ತವ್ಯನ ಮಲ್ತೆ ಮನುಷ್ಯ ಅಂದ್ರೆ ಕೂತಿದೆ ಎರಡು ಚೂರು ಪಾತೆಲ್ಲ ಉಂಟು ಇರಣ ಮುಕ್ತವಡನ್ನಾಡ ಕಾರಣವನ್ನು ಇನ್ನ ಮಾನ ನೋಡ್ತೀನಂಚಿನ ಎನ್ನ ಪಾಲದ ದೇವರಿಂದ ಅಂಚಂದು ಎನ್ನ ಪರಿಚಯನು ಇರಳ ಪನಡೋ ಪನ್ಪುನಂಚಿನ ಆಶೆ ಎನ್ನ ಉಡಳ್ಳ ಒಂದು ಇಂದೇನೆ ಕೇನಡೋ ಪನ್ಪುನ ಆಶೆ ಎಂಕಾವೊಂದು ನೀರಣ ಎಂಗಿ ನಿನ್ನ ಪರಿಚಯ ಮಂತರು ಉತ್ಸಾಹನೆ ಒಕ್ಕನಿಗೆ ಪನಡೋರನ್ನ ಆಸೆ ಇತ್ತು ಪನಕೇನಾಯಿ ಕೇನು ವರದಿ ಬಣ್ಣೂರು ಪನ್ಪುಣ ಕೇಂದರೆ ಓತುಜಿ ಗೊತ್ತುಜಿ ಆಂಡಲಲ್ಪ ಆಳ್ವಿಕೆ ಮನ್ಪುನಾರು ಪುರಂದರ ಹೆಗ್ಡೆ ಆರು ಸೈಯಾಡು ನಿನ್ನ ಮೇಲೆ ಪುರಂದರ ಹೆಗ್ಡೆ ಆರ್ನ ಬಗ್ಗೆ ಕೇಳಿಗಿ ಈಗ ನಾರಾಯಣ ಹೆಗ್ಡೆ ನಲ್ಲ ಗೊತ್ತು ಪುರಂದರ ಹೆಗ್ಡೆ ಗೊತ್ತು ಸೈಯಡು ಪನ್ಪರು ಆ ಕಾರಣ ಬಗ್ಗೆ ಈಗ ನಿನ್ನ ಮೇಲೆ ಬಗತ್ತಿನ ಅರ್ನ ವಿಷಯ ಪನೋಡು ನಾಡಿ ಕತೆ ತುಂಬ ಬೋಡು ನಾಡು ಬೋಡೆ ಮುಲ್ಪ ಆರ್ ಒಳ್ಳೆದು ಅತ್ತಾರಿ ಅತ್ತೆಟ್ಟು ಬೋಡು ಅತ್ತೆಟ್ಟು ಬೋಡು ಸೇರ್ತಾನೆ ನಾನು ಹೆಗ್ಡೆ ಎಲ್ಲ ಸೇರ್ತಾ ಇಜ್ಜಿ ಜವು ಅಂಚಾಪು ಆರು ಬೇತೆ ಏರ್ಲ ಎನ್ನ ಅಪ್ಪಾಜಿ ಸೈತುವ ಅಲ್ಲೇ ನೀರು ಕುಡಲೆ ಕೆರ್ಪಿನಿ ಎನ್ನ ಬುದ್ಧಿಗೆ ನೆರೊನ್ನಿ ಓ ಅಂಚನೆ ಅರ್ನ ಮೋಕೆದ ಮಗಳಿಗೆ ಎನ್ನ ಪುದರ್ ಪೂರ್ಣಿಮಾ ಪಂಡು ಪೂರ್ಣ ಚಂದ್ರ ಲೆಕ್ಕಲ್ಲ ಅಂಚಾನ ಅಜ್ಜ ಪುದರ್ ಅದೇ ಮಸ್ತ್ ಸಂತೋಷ ಅತ್ತೆ ಪರಿಚಯ ಯಾನು ಪಂಡೆ ಆಂಡ ಎನ್ನ ಉಡಲು ಪಣದುಂಡು ಇರ್ನ ಪರಿಚಯ ಕೇನುಡು ಪಂಡದು ರಾಯ ಗೊತ್ತುಂಡೆ ಇತ್ತೆ ಯಾನು ಇರ್ನ ಪರಿಚಯ ಕೇನಂದೆ ಎನ್ನಾರ ಮನೆಗೆ ಯಾನು ಪೋಯ ಪಂಡದಾನಗ ಮುಲ್ಪ ನಡತಿನಂಚಿನ ವಿಷಯನು ಎನ್ನ ಅಪ್ಪಾಜಿಡ ಪಂಪೆ ಆ ಪೊರ್ತುಗು ಅಪ್ಪಾಜಿ ಅನ್ನಡ ಪ್ರಶ್ನೆ ಪಾಡ್ದಿರಿ ನಿನ್ನ ಮಾನನು ಕಾತಿನಂಚಿನ ವೀರೇ ಏರು ಮಗ ಅಂದ ಕೇಳಿರ್ನಾಡ ಸರಿಯಾಯಿನ ಉತ್ತರ ಕೊರ್ರೆ ತೀರ್ತಿನಾಡ ತರೆಕಂತ ಪಾಡುಡಾವು ಪರಸ್ಪರ ಪರಿಚಯ ಮಲ್ತನೋಡು ನರಮನೆ ಅಲ್ಲಿ ಬಿಟ್ಟು ಆಂಡ ಒಂಜಿ ಪೊಣ್ಣು ಆಣ ಒಂಜಿ ಜಾಗಡೆ ಒಟ್ಟಾದ ಒಂದು ಪಾತ್ರೆ ತುನ 10 ಪಾಯಿ 10 ಕತೆ ಕಟ್ಟರೆ ಶುರು ಮಲ್ಪು ಆ ಕತೆಗೆ ಯಾನೆ ನಾಯಕ ಇರಬಲ್ಲ ಆಯ್ತು ಹತ್ರ ತಿರಬಹುದಿಲ್ಲ ದಾಯ ಗೊತ್ತುಂಡಿ ಸಾದಿಡು ಎಲ್ಲೇ ಮೆಗ್ದಿಯ ಪಲಯನ ಒಟ್ಟಿಗೆ ಪೋಯಿರುಂದಾಂಡ ತೂಪುನ ಸಾರನಾಲಯಲು ಸಾರ ರೀತಿಡು ಸಾರ ಕನ್ನಡ ಪಂಪಗೆ ಐದು ಮಾತ ನಮ್ಮ ತರೆಕುರ್ರೆ ಆಪು ಜೊತೆ ಒಂಜಿ ನೆನಪು ದಿವನು ಏಂಚ ಮೆಗ್ದಿ ಪಲಾಯ ಒಟ್ಟು ಪೋಪುನಂಚಿನ ಪೊರ್ತುಗು ಅಕ್ಲ ಮೆಗ್ದಿ ಪಲಾಯ ಲೆಕ್ಕನೇ ಪೋಣು ನಾಂಡ ಏರ್ಲಾ ಕತೆ ಕಟ್ಟುಜಿ ಅವ್ವನ್ ಅವೇನು ಬಿಡುದು ಅಕ್ಲ ತನನು ಬಿಡುದು ಅಕ್ಲ ಮರಳು ಕಟ್ಟೊಂದು ಬೋಪೇನಂತ ಆ ತೊರ್ತು ಜನಕ್ಲ ಕತೆ ಕಟ್ಟುವೆ ಒಂಜಿ ನೆನಪು ದಿವಡಿ ಏಪಲ ನಮ್ಮ ಸಮಾಜದ ಮಧ್ಯೆ ಬದುಕೊಂದಿಲ್ಲ ಆ ಸಮಾಜವು ನಮ್ಮ ಒಗ್ಗೋಡೆ ಹೊರತು ಸಮಾಜ ನಂಕು ಬೋಡದು ಒಗ್ಗುಜಿ ಸಮಾಜ ನಮ್ಮ ಒಂಜಿ ವ್ಯಕ್ತಿ ಆದಿಪ್ರಾಗಿ ನಿಜ ಅಕ್ಲ ಮಾತೆಲ್ಲ ಒಂಜಿ ಶಕ್ತಿ ಆದಿಪ್ರಾಗಿ ನೆನ್ನೆ ನಮ್ಮ ಅರ್ಥವಾಗ್ತದೆ ಈ ಪಣ್ಣಚ್ಚಿನ ಪಾತ್ರ ಸತ್ಯವಾದ ಆಡ ಪ್ರಪಂಚ ಉಡುಪುನ ಅಂಡೆದ ಬಾಯಿನಾಡಲ ಕಟ್ಟುಲಿಗೆ ದೊಂಡೆದ ಬಾಯಿನ ಕಟ್ಟರೆ ಸಾಧ್ಯ ಗಾದದ ಪಾತ್ರ ವೇದೋದಲ ಮಿತ್ತ ನಮ್ಮ ಜನಕ್ಕೆ ಬಂದ್ವಿ ಆಗ ಗಾದದ ಪಾತ್ರ ಕೇಂದ್ರ ಮಾತ್ರ ಹಿತ ಹಾಕೊಂಡು ಅನುಭವಿಕರ ಕಷ್ಟ ಹಾಕೊಂಡು ಆಡ ಒಂದು ಪಾತ್ರಕ್ಕೆ ಬಲ್ನಾಡು ಬಲ್ನಾಡ್ದ ನರೇಂದ್ರ ನೆನಪುದ ಮನಸ್ಸಿಗೆ ಸಂತೋಷ ಕುಂತಿಗೆ ಕೇಳಿದ ಒಂದು ಪಾತ್ರ ಒಂದೇ ಒಂದು ಪಾತ್ರ ಅಂದ್ರೆ ಆಡಲ್ಲ ತಿರಡಿಯಾನ ವಿಷಯ ಪನಂದೆ ಪೋಣಂದಾಡ ಎನ್ನ ಕತೆಗೆ ತುಂಬು ಪೈರ ಸಾಧ್ಯನೇ ದಾ ಎಂದು ಗೊತ್ತುಂಡೆ ಪುಣ್ಣುಲು ಪ್ರಾಯವ ಕುಂಠಿತವಾದೆ ಬಂದೆ ಪುಣ್ಣುಲು ಪ್ರಾಯವ ಬತ್ತಿ ಬೊಕ್ಕ ಅತನ ಯೌವನಡು ಅಕಲು ಮದುವೆಯಾದ ಪೋಪುನಂಚಿನ ಕಣ್ಣನ್ನು ಕಟ್ಟುವೇರು ಆಶಾ ಗೋಪುರನ್ನು ಕಟ್ಟುದುಪ್ಪೇರು ಯಾನ ಇಂಚಿನ ಪೊರ್ಲುದ ಆಣನೆ ಮದುವೆ ಅವಡು ಇಂಚಿನ ಇಲ್ಲನ ಸೇರನಡು ಇಂಚಿನ ಸಂಸಾರದ ಒಟ್ಟಿಗೆ ಯಾನು ಬೆರೀಡು ಪಂಪುನ ಆಶಯ ಪೊಣ್ಣುಲ್ನ ಜೀವನಡು ಅಂಚಿನ ಆಸಾಲಿದು ಎಲ್ಲ ಇದ್ದಿನಾಲಿ ಅಂಡ ಎನ್ನ ಜೀವನಡು ಆಯ್ನಾತು ಬೇಗ ಈ ನಿನ್ನ ಅಮ್ಮೆರಡ ಬೋದಿ ಕತೆನ ಪುರ ಅವರು ಓದುನ ಆತೋ ತಾರಂಜಿ ಪೊರ್ಲುದ ಆನಂದ ತುದು ಮದುವೆ ಅಲ್ಬೇಕು ಯಾನ ಮಧ್ಯವರ್ತಿ ಅದು ಮದುವೆ ಅನ್ಪುನ ಮಧ್ಯವರ್ತಿ ಅದು ಈ ಬಣ್ಣ ಪಾತೆರ ಸಮಾನೇ ಉಂಟು ಎನ್ನ ಅಪ್ಪಾಜಿಡ ಯಾನು ಪನೊಲಿ ಆರು ತೂವೇರು ಆಂಡ ಎನ್ನ ಉಡಲಿತ್ತಿನಂಚಿನ ಎನ್ನ ವೀರೆ ಎಂಕು ಬೋರ್ಡ್ ಆದಿತ್ತದು ಈತ್ನೆಂಟ ತಿಕ್ಕಿದಿಜೇರು ಇತ್ತೆ ತಿಕ್ಕೇರು ಆಯ್ನೆ ದಾವಡ ಇರಡ ನೇರವಾದ ಪಾತೆರೊಂದಿಲ್ಲ ಎನ್ನ ನೀರು ಮದುವೆ ಅಪ್ಪರೇ ತಿಕ್ಕೇರು ಈತನೆಟ ಮದುವೆದ ಅಭಿಪ್ರಾಯ ಅನಿಷ್ಟ
ಆಯ್ತ ಬಗ್ಗೆ ಚಿಂತನೆಲ್ಲ ಮಲ್ತು ಇದೆಯಾ ಆಯ್ತು ಹತ್ರ ಎನ್ನ ಜೀವನಡು ಮದುವೆ ಎಂದಿತ್ತಂಡ ಅವು ನಿನ್ನ ಮದುವೆ ಎಂದಿತ್ತಂಡ ಎನ್ನ ಜೀವನಡು ಮದುವೆ ಎಂದಿತ್ತಂಡ ಅವು ನಿನ್ನ ಆಂಡ ಒಂಜಿ ಪಾತೆರ ದಾದಾ ಎಂಕಿನ ಭಾಷೆ ಕೊಡು ರಾಯ್ ಪಣ್ಣು ನಾನದ ಇತ್ತೆ ಮುಟ್ಪಡ್ದು ಇರ್ನ ಅರಮನೆಗೆ ಇರು ಪೋಪರ್ ಅವ್ರು ಇರ್ನ ಅಪ್ಪ ಅಜ್ಜಿ ಪೊರ್ಲ ಗಂಟದ ಒಂಜಿ ಪೊಣ್ಣನ ಭಾವಚಿತ್ರನ ನಿರ್ಣಯದೋಡು ಕಂತು ಉಂಟದು ನೀನು ಈ ಮದುವೆಲ ಮಗ ಪಂಡರ್ ನಾಂಡ ಒಂಜಿ ವೇಳೆ ಅಲ್ಪ ಒತ್ತೊಂಡರಡ ಪಂಪುನಚ್ಚಿನ ಮನಸ್ಸು ಪೊಣ್ಣ ಬುದ್ಧಿ ಹೌದಾ ಪೊಣ್ಣುಲಿಗೆ ಮೊರಪಡುತ್ತಿತ್ತು ಬುದ್ಧಿ ಬಂದ ಈ ಮದುವೆ ಬಂದು ಕೇಳಿದಾಗ ನಿನ್ನ ಅನುಭವಜ್ಜಿ ನಿನ್ನ ಒಡನಾಟಜ್ಜಿ ನಿನ್ನ ಊರೋ ತುಜ್ಜಿ ಯಾನು ಎನ್ನ ಮನಸ್ಸದ ಸಂಕಲ್ಪ ಪ್ರಕಾರ ಯಾನು ಒತ್ತೊಂಡು ಆಂಡ ನಿಕ್ಕಿ ಎನ್ನ ಮಿತ್ತು ನಂಬಿಕೆ ಇಚ್ಚಿ ಆಯ್ನದ ಹತ್ರ ಕೊರ್ಲುಗು ಮರಲದು ಯಾನು ಒತ್ತೊಂಡು ನಂಚ ಇರ್ನ ಪಾತಿರದ ಅನ್ನ ಸತ್ಯ ಉಂಟು ಅಂಚಂದ್ರೆ ಯಾನ ಆ ವಿಷಯಡಾದಕ್ಕೆ ಏನಸ್ತಿ ಎನ್ನ ಮನಸ್ಸಿದ ನೆಮ್ಮದಿಗೆ ಎನ್ನ ಮನಸ್ಸಿದ ಧೈರ್ಯಗೂ ಬೋಡಾದಿ ಇರಡಿ ಯಾನ ಭಾಷೆ ಕೇಳ ನಿನ್ನ ನಂಬಿಕೆಗೆ ಬೋಡೋದು ಭಾಷೆ ಬರುತ್ತೆ ಎನ್ನ ನಂಬಿಕೆಗೆ ಒಂದು ಪಾತಿರತ್ತೆ ಮದುವೆ ಆಪ್ನೆ ತುಂಬು ನಿನ್ನ ಮೈ ಮುಟ್ಟು ನಾವು ಸರಿಯತ್ತ ಇನ್ನ ಪಾತಿರ ಸರಿ ಯಾನು ಒತ್ತೊನ್ಮೆ ಮೈ ಮುಟ್ಟರೆ ಬಲಿ ಆಂಡ ಎಲ್ಲ ನೀ ಮದುವೆ ಅನ್ನಗಲ ಯಾನು ಇರ್ನೊಟ್ಟಿಗೆ ಉಪ್ಪುನ ಮದುವೆ ಬೊಕ್ಕತ್ತ ಆಂಡಲ ಇತ್ತೆ ಯಾನು ಒಪ್ಪಿಗೆ ಕೊಡ್ತೈತಿ ನಿನ್ನ ಆಸೆ ಲೆಕ್ಕನೆ ಆಡಿ ಎನ್ನ ಜೀವನಡು ಮದುವೆ ಎಂದಿತ್ತಂಡ ಭಾಷೆ ಕೊಡು ಭಾಷೆ ಕೊಡ್ಲಿ ಎನ್ನ ಜೀವನಡು ಮದುವೆ ಎಂದಿತ್ತಂಡ ಅವನು ಈ ರೀತಿನೇ ಮತ್ತು ನಾ ಅಲ್ಪರ್ಗತ್ತು ಬಗ್ಗೆ ಮುಂದೆ ಬಗ್ಗೆ ಎನ್ನ ಮನಸ್ಸಿಗೆ ಒಪ್ಪುಜಿ ಮಾರೈತಿ ನೀನು ಒತ್ತೊಂದು ಎನ್ನ ಮನಸ್ಸಿದೆ ನೆಮ್ಮದಿಗೆ ಎನ್ನ ಜೀವನ ಮದುವೆ ಎಂದಿತ್ತಂಡ ಈ ರಾಕಿ ನೆನಪು ಗಟ್ಟಿ ಅವಳು ಗಟ್ಟಿ ಹಾ ಈ ಬೇನದ ನೆನಪು ಬಂದಾಗಿ ಇರ್ನ ನೆನಪು ಅವಡು ಪಂಡ ಸಂತೋಷ ಆಗಿ ಇತ್ತೆ ನೆಮ್ಮದಿ ಆಂಡ ಒಂದೇ ಇತ್ತೆ ನಿನ್ನದಕ್ಕೆ ಏನು ಎಂಚ பொண்ணு தூக்குறங்க கட்டு கட்டல இன்னும் ಅವು ಹಿರಿಯಟ್ಲ ಮಾತೆಲ್ಲ ಒಟ್ಟು ಮಲ್ತದು ನಿನ್ನಡೆ பொண்ணு ತು ಎರಬರಡೆ ಅವು ಏಪ ಒಂದು ದಿನವನ್ನ ಮಾತೆ ಬೇಗ ದಿನ ಒಂದು 15 ದಿನದ ಅವಕಾಶ 15 ದಿನ ದುಂಬು ಈ ಒಂದು ಜನ ಗಡಪಡಿ ನಿಂಗ್ಲೆ ನಕ್ಕೆ ಲೋಟು ಅನ್ಬಾರ್ದು ಪಾತೆರಡತೆ ಐಕೊಡೆ ವ್ಯವಸ್ಥೆ ಬಾಜಲ ಆವಂದುಂಡು ಆಯಸ ಆವಂದುಂಡು ಆಡ ಬಾಜಲನ್ನು ಪರಿಹಾರ ಮಾಡ್ಕೊಡು ನಾಡ ಬರ್ರೆ ನೀರು ಕೊಡುದು ಅಲ್ಲಿ ಅಲ್ಪ ಸುದ್ದಿ ಪರದು ಅಲ್ಪ ಹೋದು ಒಂತ ನೀರು ಪಡೆದು ಬೊಕ್ಕಾರ ಮನೆಗೆ ಹೋಗ್ಬೇಕು లక్కది కళ్ళ గిట్ట చెప్పాయి పత్తి నుంచి నీళ్ళు కక్కాయ పన్నాడు ఒన్నం తీయకుండా భారీ కొనుగోల పాత్రడా Para
ಬಂದರು ಅಂದೆ ಸಂತೋಷ ಆಗಿ ಅಪ್ಪಾಜಿ ಕಾತೊಂದು ಪೇರೆ ನಿನ್ನ ತುತ್ತೇಟು ತನಗೆ ಅರಸಕುಮಾರಿ ಬಂದು ಗೊತ್ತಾಗ ಏನೋ ಮೋಕೆ ಮತ್ತೆ ತಪ್ಕೊಂಡು ಆ ಕೈ ಕೊಡಿಯ ಬಂದು ದಾದ ಗೊತ್ತುಂಡೆ ಯಾನ್ ಅರಮನೆಗೆ ನನಗೆ ಕೋವಿಡ್ ಪಡೆದು ಈ ಕಾಡ ಸಾಜಿಡು ಬತ್ತೆ ಭಕ್ತನ ಚಿರ ಪುಟ್ಟಿಡು ಬಾಜೆಲಾಡು ನನ್ನ ನೀರು ಬರ್ಕಂದು ಪರಪ್ಪನ ಸುದ್ದಿ ತಡೆಗೆ ಹೋದು ಮತ್ತೆ ನೀರು ಪರ್ಪೆಂದ ನನಗೆ ಕಾರು ಜಾರಿಯೇ ಆತು ಗೊತ್ತುಂಡೆ ಎಂತ ಗೊತ್ತು ಜಿಮೂಲ ಅರಸಕುಮಾರಿ ಖಂಡಿತ ನಿನ್ನ ಪರಿಚಯ ಬನ್ವಾನ ಎನ್ನ ಪರಿಚಯ ಅಯ್ಯೋ ದೇವರೇ ಒಂದು ಬಣ್ಣೂರು ಅಲ್ಪದ ಅರಸರು ಪುರಂದರೆ ಅರ್ಣ ಮಗಲಿಯ ಪೂರ್ಣಿಮಾ ಅದೇ ಪೂರ್ಣಿಮಾ ನಿನ್ನ ಪ್ರಾಣ ರಕ್ಷಣೆ ಮಾಡ್ತದೆ ನಿಜ ನೀನು ಒಂದು ವಿಚಾರಕ್ಕೆ ಹೇಳು ಬಂದಿಲ್ಲ ಅವ ನಿಜ ಸುರುಕಾತಿ ಹಿಂಗೆ ಭಾಷೆ ಕೊಡು ಭಾಷೆ ಯಾನೆ ಅಯ್ಯೋ ದೇವರೇ ಮೀರೆಂಡು ಭಾಷೆ ಕೇಳೋಂಗಿಲ್ಲ ಒಂಜಿ ವೇಳೆ ಯಾನ ಭಾಷೆ ಕೊರದೆ ಪೋಂದಾಂಡ ಎನ್ನ ಪ್ರಾಣನು ಒತ್ತಿನಾರು ನೀರು ಆ ದೇವರ ಮೆಚ್ಚೆ ದೇವರ ನಿಮಿತ್ತೆ ಪಾತು ನೀರು ಕೇಳಕನೆ ಭಾಷೆ ಭಾಷೆ ಕೊಟ್ಟ ಪೂರ್ಣಿಮಾ ಪಂಡಿ ಪಾತ್ರ ಕಪ್ಪನ ಬನ್ನಿ ನಿನ್ನ ಪೊರ್ಲ ಕಂಡದ ರೂಪನ ಮರ್ಲಾತೆ ಈ ಮದಿಮಾಪನೆ ಮದಿಮೆ ಯಾನೆ ನೀರೇನ್ ಹೌದು ಭಾಷೆ ಕೊಡ್ತಾ ಪೂರ್ಣಿಮಾ ಅಂತಾನೆ ಅನ್ಕೊಂಡು ದೇವರೇ ಈಗ ಹೆಂಚಿನ ಮಂತು ಒಂದೇ ವಿಷಯದ ಆಲೋಚಿ ಅರಮನೆಗೆ ಎನ್ನ ಅಪ್ಪಾಜಿ ಅರಡೆ ವಿಷಯ ಮಾತ ತಿರುಗೋಡ ನೆಕ್ಕುಂತೆ ಕಾಲಾವಕಾಶ ಕೊಡ ಏತದಿಂದ ಕಾಲಾವಕಾಶ ಕೊಡ ಒಂದು 15 ದಿನದ ಅವಕಾಶ ಕೊಡು 15 ದಿನದ ಕಾಲಾವಕಾಶ ನಿನ್ನ ಉತ್ತರದ ನಿರೀಕ್ಷೆ ಸರಿ ಪೂರ್ಣಿಮಾ ಭಾಷೆ ಕೊಡ್ತ ಮದಿನಾವಡು ಭಾಷೆ ಯಾನು ಏರಿದು ಅನ್ಯಾಯವಂತೆ ಪಂಡದೆಂಕಿ ನೀ ಇಂಚಿನ ಶಿಕ್ಷೆ ಒದಗದ ಬರ್ತದೆ ಹೆಚ್ಚಪ್ಪ ಹರಿದ್ರನು ಮುಖ್ಯಮಂತ್ರಿ ನೀನು ಯಾನ್ ಮಾಡಲ್ಲ ಇನಿ ಪ್ರಾಣ ಉಡ್ತಿನಾರು ಎನ್ನಡ 15 ದಿನದ ಅವಕಾಶ ಯಾನು ಹರಿಗ 15 ದಿನದ ಅವಕಾಶ ಯಾನು ದಾನೆ ಮನ್ಪಡು ಪಂಡದೆ ಸಾಧಿ ತೋಜನ ಅಜ್ಜ ಅಜ್ಜ ನಿನ್ನ ಮೊದಲು ಬಾಲೆ ಪೂರ್ಣಿಮಾ ಇನಿ ಕಷ್ಟೊಡು ಸಿಕ್ಕಿದು ಬುಡ್ದಲ್ಲಜ್ಜ ನಿನ್ನ ಬಾಲೆ ಪೂರ್ಣಿಮಗ ಈ ಸಾಧಿ ತೋಜವಜ್ಜ ಈ ಸಾಧಿ ತೋಜವ ನಮ್ಮ ಚಾನಲ್ನಲ್ಲಿ ಬರುವ ವಿಡಿಯೋಸ್ ನಿಮಗೆ ಇಷ್ಟ ಆಗಿದ್ರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮನ್ನು ಬೆಂಬಲಿಸಿ. ಯಕ್ಷಗಾನ ಗೆಲ್ಗೆ.